ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಈ 2ನೇ ದಿನ ಸ್ವಾತಿನ ಬರ್ಡೇ. ಆ್ಯಕ್ಚುಲಿ ನನ್ನ ಬುಕ್ಕೊಟ್ಟು ಫ್ರೆಂಡ್ನೆಲ್ಲ ಬರ್ಡೇ ಸೇಮ್ ಡೇ ಅಂಚೆನಿ ಸ್ವಾತಿನ ಟೆಂಪಲ್ ಎತ್ತ ಪೊಪ್ಪೆರಿಗೆ ಎಂಕ್ಲೆಲ್ಲ ಪೊಪ್ಪ ಬುಕ್ಕಟ್ಟು ಓಡು ದೂರ ಪೊಪ್ಪೆತ್ತ ಪೊಪ್ಪೆರು ಬಂದು ತಿಂಡಿಗೆಲ್ಲ ತೊಂದಿತ್ತೇರಿ ಲೇಟ್ ಲೇಟ್ ಇಚ್ಚಿ 7:30 ಲಕ್ಕದಿತ್ತೆ ಫ್ರೆಶ್ ಅಪ್ ಆಗಿ ಬರ್ತೇನೆ ತಿಂಡಿ ಮಾಡ್ತಿದ್ದು ಬುಕ್ ಪಿದಾಡ್ನಿಂಕಲ್ಲ. ಅಪರೂಪ ಕೊಡ್ತೀವಿ ಮೀದು ಬತ್ತಲ್ ಚಳಿಗಾಯ್ತು ಒಂದು ಅಲ್ಲಿ ಕುಲೊಂದು ರೌಡಿ ಬತ್ತೆ ರೌಡಿ ಪತ್ತರ ಬಿಟ್ಟು ಪೂಜಾರಿ ಮಕ್ಕಳು ಮಲ್ಲ ಆ್ಯಟಿಟ್ಯೂಡ್ ಮಿಯಾವ್ ನನ್ನ ಫೇವ್ರೆಟ್ ಗೈಸ್ ದಾದನ್ ಗೆಸ್ ಮಲ್ಪ್ಲೆ ತಿತ್ತು ಗೈಸ್ ಹಿಂಗೆ ಕಾತು ಒಂದಲ್ಲೇ ನನ್ನ ಬಿದ್ದ ಚುರುಪಿದಾಗ ಒಂದಲ್ಲ ಆ್ಯಕ್ಚುಲಿ ಸಾರಿ ಸ್ವಾತಿನ ಇಂದೆಲ್ಲ ಕನದಿಜಿ ಟೆಂಪಲ್ಗೆ ಪೋಪಿನ ಒಂಚಿನ ಡ್ರೆಸ್ಸಿಗೆಲ್ಲ ಕನದಿಜಿ ತಿತ್ತು ಕಾಕೊಂಡಿದ್ದೆ ಲೇಟ್ ಅನ್ನ ಆ್ಯಕ್ಚುಲಿ 8 ಗಂಟೆಗೆ ಪ್ಲ್ಯಾನ್ ಇತ್ತು ನಾನು. ಸ್ವಾತಿ ಕಡೆಗೆ ಅದೇ ಬಾಕಿ ಆ ಥರ ಏನು ಮಾಡಿದೆ ಇಯರಿಂಗ್ಸ್ ಬ್ರೆಂಡ್ ಬಾಡ ಸೀರೆಗೆ ಬಾಡ ಅಲ್ಲ ಕನ್ನಡ ಸ್ವಾತಿಗೆ ಸನ್ಸ್ಕ್ರೀನ್ ಪರ್ಚೇಸ್ ಸರ್ಪ್ರೈಸ್ ಹಂಚಿಪೋ
ಕೋಟದ ಕತ್ತಲದ ಅಫೇರ್ ಅಂತ ಗೊತ್ತಾದ. ಹಾಯ್ ಹಾಯ್ ಮಮ್ಮಿ, ಹಾಯ್ ಮಾಡ ಇಷ್ಟು. ಗೈಸ್ ಸಿಗಂದೂರು ಬ್ರಿಡ್ಜಿಗೆ ಸೂಪರ್ ಉಂಟು ಗೈಸ್. ಫೋಟೋಶೂಟ್ ನೋಡು ಸೂಪರ್. ಗಾಡಿ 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 మన ములుపర్దుల పోరుండు సుమారు సుమారు ఇచ్చింది టెంపుల్ కొంత ఇప్పుడు ರಿಟರ್ನ್ ಬಂದಂటే ಬರ್ಪನಿಜ್ಜ ಗೊತ್ತು ಜಿಂಕ್ಲ ಅಂಚ ಅಂಚ ಪೊಂತಾಯ. ನೆಕ್ಸ್ಟ್ ಜೋಗ್ ಫಾಲ್ಸ್ ಪೋರುಂಟು. ಆಕ್ಚುಲಿ ಬರ್ಡೇ ಅನ್ನ ಮೇಕಪ್ ಅಂತ ಹೆಂಗ್ ಗೊತ್ತಾ ನಿಜ್ಜಿ ಮತ್ತೆ ಮೊಲರ್ತಿ ಸರ್ಪ್ರೈಸ್ ಮೊಲರ್ತಿ ಸರ್ಪ್ರೈಸ್ ಅಲ್ಲಿ ಸರ್ಪ್ರೈಸ್ ದಾಲಿಜ್ಜಿ ಅನಿಲ ತಾತನ ತುಲೆ ಎನ್ನ ಬರ್ಡೇಗೆ ಅಕ್ಕಲ್ನ ಫೋಟೋಶೂಟ್ ಅಲ್ಲಿ ತುಲೆ ಎನ್ನ ಕಂಡ ನೀನೆಲ್ಲ ಸಕ್ಕ ಫೋಟೋಶೂಟ್ ಯಾನಿಜ್ಜಿ ಯಾನ್ ತುಲೆ ಮುಳು ಫೋಟೋಶೂಟ್ ಮಂತದ್ದು ಇತ್ತೆ ಬಿದಡಿ ಹಾಕಿ ಗಿಡ ಮೂಲದಿ ಪರ್ದು ಬೈದಲ್ಲ ಅನ್ಗೊತ್ತು ತಪ್ಪಿಸ್ದಲ್ಲ ಮಾಲು ಅದು. ಆಯುಷ್ ಬರುವಾಗ ಎಲ್ಲದು ಹೋಗಿ ಬಂದ್ರ ಮಸಾಲೆ ದೋಸೆ ದೂರ ಆಗ್ತಾ ಇದ್ದಾಳೆ ಇವಳು. ಮಸಾಲೆ ದೋಸೆ ಕಂಡನೆ ಬಿಡಿದಿಂತ ಇರೋದಿಲ್ಲ. ಚೂರು ಎಂಜಾಯ್ ಮಾಡ್ಕೊಂಡು ದೊಡ್ಡ ಪಂಜಿಲೇನು ಪಿರಬಾಡ್ನಿ ಆಕ್ಚುಲಿ ಮಸ್ತ್ ಕಿರ್ಕುಳ ಕೊರೋದಿದ್ದೇರು ಮಕ್ಕಳು 2 ಜನ ಸೇರೋದು ಇತ್ತೆ ಅದು ಸೇಫ್ ಆದುಲ್ಲ ಸೇಫ್ ಇಚ್ಚಿ ಯಾವ ಸೇಫ್ ಕೈಯಲ್ಲಾದ್ರೆ ಓಕೆ. ಶ್ರೀ ಕ್ಷೇತ್ರ ಸಿಗಂದೂರ ಸಿಗಂದೂರು ಬತ್ತ ಬಲೆ ಬಲೆ ಗೈಸ್ ಸಿಕ್ಲ ಬಲೆ ಮುಲ್ಪ ಫಸ್ಟ್ ಟೈಮ್ ಗೈಸ್ ಪೋಪುನ ಶೋಕ್ ಉಂಡು ಪ್ಲೇಸ್ ಮತ್ತ ಸೂಪರ್ ಉಂಡು. ಜಪ್ಪುಲೆಯ ಹೊರ ಜಪ್ಪುಲೆ ಮಕ್ಕಳು ಊರೆಂಗ್ಲು ತಂಡೆ ಒಂದಲ್ಲ ಬರ್ಸಾಗ ಮಕ್ಳು ಉಲ್ಲ ಕುಲ್ದೇರು ಬಲೆ ಬಲೆ ಬೇಗ ಪೋಸ್ಕೊಳಿ ಬರ್ತ್ಡೇಗೆ ಪ್ರಿನ್ಸೆಸ್ ಟ್ರೀಟ್ಮೆಂಟ್ ಒಂದೇ ದಿನ ಬರ್ಸ ಗೈಸ್ ಬರ್ಸ ಕೊಡೆ ಇರ್ಲ ಕನ್ನಡ ಅದೇ ಒಂದು ಕ್ಲಿಪ್ ಒಂದು ಪಾಡುವನ ಏನ್ ಬಿಡ್ಪೇನೆ ಟೈಮ್ಲೇ ನಂಗೆ ಕಂಟೆಂಟ್ ಕೊಡ್ತಿದ್ದಾರೆ ಕಂಟೆಂಟ್ ಬ್ಲಾಗಿಗೋಸ್ಕರ ಮಾತ್ರ ಹಿಂಗೆ ತೆಗ್ದು ಅದ್ರೊಳಗೆ ನೀಟ್ ಫೇಸ್ ಮಾಡ ಲವ್ ಲವ್ ಓನ್ಲಿ ಫಾರ್ ಲಾಗು ಲವ್ ಜೋರು ಬರ್ಸ ಗೈಸ್ ಬರ್ಸ ಬರೋದು ಏನು ಕುಚ್ಚಲ್ಲಿ ತುತ್ಕೊಂಡಿಯ ಸರಿಕಲ್ಲ ಎಂಚಿನ ದೈವ ಭಕ್ತಿ ಫಸ್ಟ್ ಟೈಮ್ ಬರ್ತೀನಿ ಗೈಸ್. ಜನ ಇಜ್ಜಿ ಮಂಡೇತ ಜನ ಇಜ್ಜಿ ಆರಾಮಾಗಿ ಬರ್ತದೆ. ನಮ್ಗೆ ರಶ್ ಇಪ್ಪುನತ ಫ್ರೀ ಉಂಟು ಫುಲ್. ದೇವೇರ್ನ ದರ್ಶನ ಮತ್ತು ಆದ ಬಿರಡೆಗೆ ಆರಾಮಡ ದರ್ಶನ ಅಣ್ಣಿಂಗ್ಲಿಗೆ ಅವನು ಮಸ್ತ್ ಖುಷಿ ಅಂಡು ಎಣ್ಣೆ ಅಂದೆ ಬರ್ತನ ಯಾನು ಈತು ದೂರ ಮಸ್ತ್ ಖುಷಿ ಅಂಡು ಈಜಿನ ಅಲ್ಲಿ ನಾವು ತೂಯೆ ಕ್ಯೂ ಉಂಟು ನಾ ಏತು ಲಾಂಗ್ ಉಂಡು ಪಂದು ಈಜಿನ ರಶ್ ಇತ್ತು ಏತು ಇಪ್ಪುಂಡು ಪಂದು ಎಂಗ್ಲೊಂದು ಆರಾಮಂಡು ಬತ್ತ ಜನ ರಶ್ ಇಜ್ಜಿ
ದೇವರನ್ನು ಮುಟ್ಟಡು ತೂದು ಭತ್ತ ಜೋರ್ ಬರ್ಸ ಗೈಸ್, ಜೋರ್ ಬರ್ಸ. ಬಾಯ್ ಬಾಯ್. ಇತ್ತೆ ಗೈಸ್ ಎಂಕ್ ಮುಲ್ಪದ ಪಿದಾಡಿಯ ಟೆಂಪಲ್ ಪಿದಾಡಿಯ ಒಲ್ಲ ಬರ್ಸ ಗೈಸ್ ಫುಲ್ ಜೋರ್ ಬರ್ಸ ಬರೋನುಂಟು. ಮತ್ತೆ ಮುಲ್ಪದ್ದು ಹೋಟೆಲ್ಗೆ ಹೋಗೋದು ಅನಸ್ ಮಾಡ್ತದ್ದು ಮುಕ್ಕ ಫಾಲ್ಸ್ ಬರೋದು ಜೋಗ್ ಫಾಲ್ಸ್ಗೆ. ಸೊ ನನ್ನೊಂದು ಸೀರೆ ಒಯ್ತಾ ಇವತ್ತು ಫುಲ್ ಸಾತಿದ್ದೆ ಇಬ್ರು ಆಗ್ಲಿಲ್ಲ ಇನ್ನು. ಆಗಿದೆ ಸ್ವಾತಿ ಬರ್ಡೇ ಪಾರ್ಟಿ ಜಿಗ್ಗ ಜಿಗ್ಗ ಕೊಟ್ಟರು ನಮ್ದೆ ಅಂತಲ್ಲ. ಈಗ ಹ್ಯಾಪಿ ಬರ್ತ್ಡೇ ನಮ್ ಸ್ವಾತ್ಯಕ್ಕನ್ ಬರ್ತ್ಡೇ. ಒಂಜಿ ಪೆತ್ತ ಒಂಜಿ ಅಡ್ಡ ನೆಟಪುರ ಪೆತ್ತ ಜಾಸ್ತಿ ಇಷ್ಟುಲೆಗೆ ಕಿನ್ನಿ ಕಿನ್ನಿ ರಡ್ಡು ಪೆತ್ತಲ್ ಕುಲ್ದ ಮೂಜಿಂಡು ಮೂಜಿ ಒಂಜಿ ಬೋರಿ ಕಂಜಿಲು ರಡ್ಡು ಕಂಜಿಲು ಅವಳ ಪಂಜಿ ಕಂಜಿಲು ಫುಲ್ ಟ್ರೈನ್ ಪೋರೋಂಡು ಫುಲ್ ಟ್ರಾಫಿಕ್ ಗ್ಯಾಪ್ ಡೆಂಕಲ್ ತಿಂಪಡಂಗಿಲ್ಲ. Head northwest on National Highway 69. ಯಾವುದು ಗೈಸ್ ಎಂಕ್ಲಿತ್ತೆ ಜೋಗ್ ಫಾಲ್ಸ್ ಲೊಕೇಶನ್ ಬತ್ತ ಫಸ್ಟ್ ಇತ್ತೆ ಮನಸ್ ಮಲ್ಕೋಡು ಊಟ ಮನಸ್ ಮಂತದ್ದು ಆಕ್ಚುಲಿ ಅಲ್ಲಿಗೆ ವನಸ್ ಗತ್ತ ಅರ್ಜೆಂಟ್ ಡ್ರೆಸ್ ಚೇಂಜ್ ಮಲ್ಪೋಡು ಕಿರಿಕಿರಿ ಅವನುಂಡು ಎಂಕ್ ಅಂಚ ಹೋಟೆಲ್ಗೆ ಪೋದಂಚ ಅಪ್ಪ ಡ್ರೆಸ್ ಚೇಂಜ್ ಮನ್ಪನ ಬೊಕ್ಕ ಉಗ್ಗವಂಪನ ಬೊಕ್ಕ ಒಂದು ನಮಗೆ ಕಾಂಡ ಔಟ್ಫಿಟ್ ಚೆಕ್ ಮಂದು ಅಡೆ ದೂರ ಜಲಪಾತ ಹ್ಯಾಪಿ ಬರ್ತ್ಡೇ ಹೋಟೆಲ್ಗೆ ಬತ್ತ ಗೈಸ್ ಮೂಲೆ ರೆಸ್ಟೋರೆಂಟ್ ಗೈಸ್. ನೌ ಇಟ್ಸ್ ಕಂಫರ್ಟೇಬಲ್. ಪಾಪ ಅಷ್ಟೇ ಅಷ್ಟೇ ದುಡ್ಡು ಕೊಟ್ಟು ನಾವೇನ ಜಾಸ್ತಿ ಮಾಡ್ತೀವಿ. ಹೇಗುಂಟು ಐಶ್ವರ್ಯ? ಹೇಗುಂಟು? ಜಸ್ಟ್ ಒನಸ್ ಮಂತ ಗೈಸ್ ಹೋಟೆಲ್ ತಪ್ಪದರವು ಮಯೂರ ಹೋಟೆಲ್ ರೆಸ್ಟೋರೆಂಟ್ ಫಸ್ಟ್ ಫುಡ್ ಮಾತ್ರ ಬಡ ಆದಿತ್ತನ್ ಗೈಸ್ ಬಡ ಅವ್ರು ಲೋಕ ಇಜ್ಜಂಡ್ ದಾದಕ್ಕೆ ಉಂಡಲ್ಲ ಇಜ್ಜಿ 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 ದಾದಕ್ಕೆ ಎಂಡ ಇಜ್ಜಿ ಇಜ್ಜಿ ಪನ್ನೊಂದು ಇತ್ತೇರು ಅವಳ ಕೊರ್ನವಲ ಸರಿಗಟ್ಟಿ ಇಜ್ಜಂಡ್ ಎಡ್ಡೆ ಮುಂಚಿದಲ್ಲ ಪಾರ್ದಿತ್ತೇರು ಬಂಜಿಪುರ ಸೂಬರೊಂದುಂಡು ಅವ್ ಮಜ್ಜಿಗೆನ ಅರ್ಕಂಜಿ ಅದಾದನ್ನ ಗೊತ್ತವನ್ ಇಜ್ಜಂಡ್ ಎಂಗ್ಳಿಗೆ ಇಷ್ಟ ಆಯ್ಜಿ ಎಂಗ್ಳ ಒಪಿನಿಯನ್ ನೆಕ್ಸ್ಟ್ ಎಲ್ಲ ಬರ್ಪುನಕ್ಲಿ ಇತ್ತಾರಂಡ ಪಿದೈ ತಿಂದು ಬಲಿ ಇಡೆ ಪೋಚಿ ದಾಲ ತೋಜಿ ಗೈಸ್ ಎಂಗ್ಳಿಗೆ ಕ್ಯಾಮರಾಡಂತೂ ಎನ್ನ ಮೊಬೈಲ್ಗೆ ದಾಲ ತೋಜಂದ ಜೋಗ್ ಜಲಪಾತ ಅದು ದೂರದ ಭತ್ತ ಗೈಸ್
ದಾಲಿಜ್ ದಾಲ ಇಡ್ಲಿ ಮೂಲು ಫುಲ್ ಫಾಗ್ ಜಲಪಾತಲಿಜ್ಜಿ ದಾಲಿಜ್ಜಿ ಅದು ಬೆಂಗ್ರೆ ಆತು ಅದು ದೂರದ ಬತ್ತ ಶೇ ಆಂಡ್ಲಂದು ಚೂರು ಹೋಪ್ಸ್ ಇದ್ದು ಕಾಪುನ ಅಂದು ಬೆಂದ್ರು ಸೂಪರ್ನಾಗಲ್ಲ ಇಂಚಾನೆ ಗೊತ್ತಲ್ಲ ಚುಚ್ಚೂರು ಕಣ್ಣಗೆ ತೋಜುಂಡು ನಿಕ್ಲಗೆ ತೋಜವ್ರ ಹೆಂಗೆ ಕಾಪುಜಿ ಆಪುಜಿ ಬರ್ತದೆ ತೂಯರ ಬೋಡಣ ಬತ್ತ ತೂಲಿ ಮಕ್ಕಳ ಜನ ಫುಲ್ ಫೋಟೋ ತೆತ್ತಿನ ಜಲಪಾತ ತೊಟ್ಟು ಫುಲ್ ಅಕ್ಲೆ ತೋಜಿನ ಮಾತ್ರ ನಾಲ್ಕು ಕನ್ನಡಕ್ಕೆ ಬರ್ತಲ್ಲ ಅಂಚ ತೋಜಿನಲ್ಲಿ ಹೌದಾ ಇಲ್ಲ ತೋರ್ಸ್ ಕಾಣಲಿಲ್ಲ ಹೋಗಿ ಊದು ಅಲ್ಲಿ ಕೆಳಗೆ ಉಪ್ಪು ಅಂತ ಹೌದು ಬಾ ಬಲೂದು ಒತ್ತಿ ಫಾಗುನು ಊದೊಂದಿಲ್ಲ ಒತ್ತಿ ಫುಲ್ ಬೋಂಡಿ ತೋಜಿನ್ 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 ಒಂದು ಬರತ್ತೆ ಸಾತಿ ಅಲ್ಲಲ್ಲ ಫೈನಲಿ ಗೈಸ್ ಎಂಕಲ್ಲ ಕನ್ನಡ ತೋಂದಿಲ್ಲ ಅಣ್ಣ ಎಂಕ್ಲು ಕನ್ನಡ ಪೊರ್ಲು ತೋಜಿನತ್ತು ಕ್ಯಾಮರಾಡ ಪೊರ್ಲು ತೋಜೊಂದಿಜ್ಜಿ ಸ್ಟಿಲ್ ವಾವ್ ಜಸ್ಟ್ ವಾವ್ ಚೆನ್ನಾಗಿದೆಯಲ್ಲ ಸಕ್ಕರೆ ಇದೊಂದಿಲ್ಲ ಗೈಸ್ ತೋಜಿಂದ ಫುಲ್ ಜೋಲ್ಸಲ್ಲಿ ಫಸ್ಟ್ ಟೈಮ್ ಇನ್ ಮೈ ಲೈಫ್ ರಾಜ್ಕುಮಾರ್ ಒಂಜಿ ಪನ್ನಯ್ಯಕ್ಕೆ ಬಸ ತೂಯೆ ಹೋಗತ್ತಣ್ಣ ಜೋಗದ ಗುಂಡಿ ನೋಡು ರಾಜ್ಕುಮಾರ್ ಬಂತೀರ ಅಂಚ ಒಂಜಿ ತೂಯೆ ಎಂಚೆತ್ತನು ಪ್ಲೇಸ್ ವ್ಯೂ ಎಂಜೆತ್ತನು ಮೂಲೆ ಜಿಲ್ಲೆ ಕಟ್ಟ ಕುಲ್ಲು ಕಾಸು ನಂದ್ರೆ ಕುಲ್ಲುಗಾಗೆ ಇಲ್ಲ ಕುಲ್ಲುಗದ ಕುಲ್ಲು ಕಟ್ಟದು ಕುಲ್ಲುಗಾಗೆ ಯಾರೊಂದು ಟೆಂಟ್ ಬನ್ನಿ ಎನ್ನ ಬಜೆಟ್ ಡಾಟೆ ಹಸ್ಬೆಂಡ್ ಪ್ಲಸ್ ಸಿಪ್ ನಡೆದಾರೆ ನನ್ನ ಶೀಟ್ ದಿಲ್ವಂತೆ ಅಂಜ ಮಲ್ಲಿ ಇಲ್ಲದ ಕೆಲವು ಸಾಮಾನು ಬರ್ತದೆ ಎಕ್ಸ್ಪೆನ್ಸಿವ್ ಅದ ಮಾರ್ಗ ಎನ್ನೊಂಜಿ ಮಾರೋಡ್ಚಿ ಮತ್ತೆ ಎಕ್ಸ್ಪೆನ್ಸಿವ್ ಸಾಕು ಕಿಡ್ನಿ ಉಂಡು ರಡ್ಡು ಕಣ್ಣುಂಡು ಎನ್ನ ಕೂಲಿಗ್ಲ ಒಂದುಂಡು ರೇಟ್ ಉಂಡು ಬೇತೆ ಒಂದೊಂದು ಕೂಲಿಗೆ ಒಂದೊಂದು ಕೋಟಿ ತಿಕ್ಕು ಹೆಂಗ ದುಂಬೋರಿ ಸ್ಕೂಲ್ ಲವ್ ಲೆಟರ್ ಬರೆದಿತ್ತೆ ಎನ್ನ ಕೂಲಿ ದಾಳಿಂಬೆಲೆ ಕೊಂಡಿಗೆ ಕೂಲಿಗ್ಲ ಮಸ್ತ್ ರೇಟ್ ಉಂಟು ಮತ್ತೆ ಹೆಂಗೆ ಕಟ್ಟಾವದಿತ್ತು ಯಾನೆ ಫುಲ್ ಒಂದು ಇಂಪ್ರೂವ್ ಮಾಡ್ತೊಂದಿಲ್ಲ ಬೇಡ ನನಗೆ ಬೇರೆ ದೇವರುಲ್ಲರು ಗೈಸ್ ಲೇಪಣ್ಣ ಫುಲ್ ಫಾಗ್ಡ್ ಕವರ್ ಆದಿತ್ತಡ ಒಲ್ಪರ್ದು ಗಾಳಿ ಬತ್ತನದ ಅನ್ನ ಫುಲ್ ಕ್ಲಿಯರ್ ಅಂಡ್ ಅಣ್ಣ ಬರ್ಸ ಉಂಟಿನತ್ತ ಒಂಚೂರು ಫಾಗ್ ಕ್ಲಿಯರ್ ಕೆಲವರು ಮತ್ತೆ ಊದಿರು ಗೊತ್ತಂಡ ಐದಾರ ಆದಿಪ್ಪು ಉಪ್ಪು ಅಂದ್ ಊದಿರು ಅಂಚ ಪೋಣ ಒಂಚೂರು ಒಳ್ಳೆ ಮಾತು ಹೋಗ್ಯಾ ಅವು ಬಂದಿದ್ದು ಚೂರು ಊರಿಲ್ಲ ಇತ್ತನದ ಚಿಕನ್ ಫ್ರೈಡ್ ರೈಸ್ ಒಂಚೂರು ಬಂಜಿಡು ಊರಿಲ್ಲ ಇತ್ತಂಡು ಆ ಊರಿಟ್ಟು ಊದಿಯರತ ಫುಲ್ ಕ್ಲಿಯರ್ ಅಂಡು ಇಂಪ್ರೂವ್ ಮಲ್ತೊಂದಿಲ್ಲ ಒಂಚೂರು ಶೋಕ್ ಮಲ್ತೊಂದಿಲ್ಲ ನೆಕ್ಸ್ಟ್ ಶೋ ಕಾಯಿ ಬುಕ್ಕ ಬಂತನೆ ಶೋಕ ನಾನು ಇತ್ತು ಸೋಯಿಂಗ್ ಕಪೋಪ್ ಇಲ್ಲಾಡೆ ಮೊಲ್ಲ ಬರ್ತ್ಡೇ ಸೆಲೆಬ್ರೇಷನ್ ಎಂಕಿಜಿ ಸರ್ಪ್ರೈಸ್ ಇದೆಯಾ ಪಂಡೈ ಸಾತಿ ನಿನ್ನ ಬರ್ತ್ಡೇ ಸೆಲೆಬ್ರೇಷನ್ ಡೆಕೋರೇಷನ್ ಮಾಡ್ಬಿಡುತ್ತೆ ಬೇಗ ಎಂಕಿಜಿ ಅಂಕ ಸರ್ಪ್ರೈಸ್ ಅವ ಎಂಗ ದಾಲಕ್ಕೆ ಎಂದಿಜಿ ಅನ್ಸುತ್ತೆ ನನ್ನ ಸೆಲೆಬ್ರೇಷನ್ ಮಾಡ್ಪುರ ಕಥಾಚುನ ನಿದ್ರೆಜ್ಜಿ ಗೈಸ್ ನಿದ್ರೆಜ್ಜಿ ನಿದ್ರೆ ಆತಜಿ ಒಳ ನಾಯಿತು ಈ ಥರ ಜೋಳ ಬೇಕು ನಂಗೆ ಬೇಕು ಜೋಳ ತಿನ್ನೋಣ ಗೈಸ್
ಥೈರಾಯ್ಡ್ 5 ಕೊಡಿ 5 ಎಷ್ಟು ಕೊಡ್ರಿ ನೀವು ಅಲ್ಲಿ ತಿನ್ಪುಜಲ್ ಗೈಸ್ ಐಕ್ ಆಸೆ ಬಿಟ್ಟವನು ಕರೀರು ತೋರ್ಸು ಜೋಳ ತೋರ್ಸು. ಥ್ಯಾಂಕ್ ಯು ಜಗಣ್ಣ. ಅವೇ ಜೋಳದ ತಿನ್ಪುನ ತಿನ್ನೊಂದು ಅವೇ ಖುಷಿಟ್ಟು ಅವೇ ಜೋಶುಡು ಪಿರ ಇಲ್ಲಕ್ಕೆ ಪೋಂದಿಲ್ಲ ಇಲ್ಲ ಆತ ಈತ ಇಲ್ಲಕ್ಕೆ ಪೋದು ಬೇರೆ ಒಂಚೂರು ಒಕ್ಕತಿಕ್ವೆ ಫೈನಲಿ ಫೈನಲಿ ವಿ ಹ್ಯಾವ್ ರೀಚ್ಡ್ ಹಿಯರ್. ಯಾ ಅಲ್ಲಿ ಬಿಡ್ತಾಳೆ ಅಲ್ಲೇ ಎಷ್ಟು ಮಾಡ್ತಾರೆ ಯಾರು ಭತ್ತ ಗೈಸ್ ಫೈನಲಿ ಒಂಜಿ ಕಾಂಡೆ ಪಿದಾರ್ದ ಫುಲ್ ಡೆಕೋರೇಷನ್ ಆಗುಂಡು ಗೈಸ್ ಆಂಡ್ ಡೆಕೋರೇಷನ್ ಆಂಡ್ 8:30 ಆಂಡ್ 9 ಗಲೆ ಸೆಲೆಬ್ರೇಷನ್ ಆಪುಂಡು. ಕೇಕ್ ಕಟ್ಟಿಂಗ್ ಕೇಕ್ ರೆಡಿ ಮಾಡ್ತಾರೆ ಹೋಗಲ್ಲ ಪಕ್ಕದಿಕ್ಕೋ ನೆಕ್ಸ್ಟ್ ಆಲ್ಮೋಸ್ಟ್ ಬೇಡ ಅದು ಸ್ವೀಟ್ ಜಾಸ್ತಿ ಐತೆ ಗಿಡದ ತಿನ್ನಬೇಕು. ಫುಲ್ ಸಪೋರ್ಟಿವ್ ಹಸ್ಬೆಂಡ್ ಎಂತ ಫುಲ್ ಡೆಕೋರೇಷನ್ ಗಂಡ ಅಂದರೆ ಗಂಡ ನಂದಲ್ಲ ಇವತ್ತು ಫುಲ್ ನಮ್ಮ ಸನ್ಮತಿ ಡೆಕೋರೇಷನ್ ಮಾಡಿದ್ದು ಸಿಂಪಲ್ ಆಗಿ ಒಂದು ನಮ್ಮ ಡೆಕೋರೇಷನ್. ಹಾಯ್ ಹಾಯ್ ಮಾಡಿ ಹಾಯ್ ಮಾಡಿ ಇದನ್ನು ನೋಡಿ ಈ ಕೇಕ್ ನೋಡಿ ಎನ್ನ ಬರ್ಡೇಗೆ ಇದು ತೆಗ್ದಿಡು ಅದು ಮತ್ತೆ ಕೇಕ್ ಹಂಚ್ಲಿಕ್ಕೆ ಕಟ್ ಮಾಡಿ ಅದರಲ್ಲೇ ಕೊಡು. ಮಾತೆಲ್ಲ ಬಲ್ಲೆ ಡೋಂಟ್ ವೇಸ್ಟ್. ಇಲ್ಲ ಎರಡೇ ಐತದೆ ಇದು ಹಾಂ ಹಂಚುವಾಗ ಸಾಕಾಗುದಿಲ್ಲ ನಂಗೆ ಸಿಗ್ಲಿದ್ದಿಲ್ಲ ತುಲೆಗೆ ಸಿಗ್ಲಿಕ್ಕೆ ಡಿಸೈಡ್ ಮಾಡ್ತು ಲೆಂಕ್ಲು ಕೇಕ್ ತಿನ್ಕೊಂಡು ಪಂಚ ರಡ್ಡು ಕೇಕ್ ಉಂಟು ಗೈಸ್ ರಡ್ಡು ಕೇಕ್ ಅರಿಂಡೆ ತಿನ್ಪು ನೀನು ಬಿನ್ನೆ ಪೂರ ಬೈದಿದೆ ಆಲ್ಮೋಸ್ಟ್ ಪೂರ ವೆಯ್ಟಿಂಗ್ ಕೇಕ್ ಕಟ್ಟಿಂಗ್ ಚಾಕ್ಲೇಟ್ ಹಿಂಗೆ ಓಪನ್ ಮಾಡಬೇಕು ಎಂತ ಆತನ ಡೆಕೋರೇಷನ್ ಹೆಂಗಿಲ್ಲನೆ ಒಂದೇ ಸಿಂಪಲ್ ಅದು ಚಾಕ್ಲೇಟ್ ಸ್ಮಾಲ್ ಡೆಕೋರೇಷನ್. ಚೂರಿಂಚ್ ಬಲ ಇರುತ್ತೇನಲ್ಲ எனக்கு ಬೊಕ್ಕ ಈ 30 ವರ್ಷದಲ್ಲ ಕೊಲ್ಲ ಆಂಟಿ ಒಚ್ಚಿಪ್ಪು ఇక్కడ దాయ ಬೇಜಾರು ಮಾಡ್ಕೊಂಡು ಅಪ್ಪನ ತೂಲಿಗೆ 30 ವರ್ಷ ಕರಿಂಡು ಪೊಕ್ಕಡೆ Happy birthday to you. Happy birthday to you, Shashwati. Happy birthday to you. ಇಲ್ಲಿ ನಮಗೆ ಕುಚ್ಚಲು ಸೆಲೆಬ್ರೇಷನ್ ಆಡ್ ಗೈಸ್ ನಾಡ್ದು ಮನಸ್ಸು ತುಂಬ ಕಜೋ ಮಾತಾಡ್ತದೆ ಕ್ಲೀನ್ ಮಾಡ್ಕೊಂಡು ಫುಲ್ ಪುಡಾಗ್ತದೆ ಮತ್ತೆ ಕಜೋ ಮೈಪು ಉಂಡು ವೇರಿಸ್ತ ಮೈಪು ಪಾರ್ಟಿ ಆದ್ ಸೆಲೆಬ್ರೇಷನ್ ಆದ ಮನಸ್ಸುತ್ತಿರಲಿಯ ಇಜ್ಜಾವ ಮಿತ್ತುಲ್ಲೇರು ಯಾವ ಮಿತ್ತುಲ್ಲೇರು ಎಲ್ಲ ಇರ್ತೀವಿ ಮನಸ್ಸದು ಬರೋಂದಿಲ್ಲಲ್ಲ ಚಿಕನ್ ಸುಕ್ಕ ಚಿಕನ್ ಸುಕ್ಕ ಒಂದೊಂದು ಮೀನಿಗೆ
ಓ ಮೀನು ಗೌರಿ ಮೀನಿಗೆ ಗೌರಿ ಮೀನಿಗೆ ಇದು ವೇಸ್ಟ್ಗೆ ಆಲತ್ತು ನಿಕ್ಕತ್ತು ಕಡ್ಲ ಒಂದು ಕೊರು ಈ ಕೈ ಅವನಿಗೆ ಗೊತ್ತಾಪಜಿ ಮನಸ್ಪುರ ಅಂಡ್ ಕಂಟೆಂಟ್ ಕಮ್ಮಿ ಆಯ್ತು ಮೇಡಮ್ ಏನಾದ್ರು ಇನ್ನೇನಾದ್ರು ಕಮ್ಮಿ ಆಗಿದೆಯಾ ಕಂಟೆಂಟ್ ಏನಾದ್ರು ಅವ್ರು ಒಳ್ಳೆ ಕಂಟೆಂಟ್ ಕೊಡ್ತಾರೆ ಊಟ ಮಾಡಿ ಬರ್ತೀನಿ ಪೂರ ಅಂಡ್ ಕ್ಲೀನಿಂಗ್ ಪೂರ ಆದಾಂಡ್ ನಾನು ಜೆಪ್ಪುನ ಅವ್ವೆ ಓಕೆ ಬಾಯ್ ಏನು ಬಾಯ್ ಸಿ ಯು ಪಲ್ಲೆ ಟಾಟಾ ಮಲಗಿಲ್ಲ ನೀನು ಟಿವಿ ನೋಡೋಣ ಎಲ್ಲ ನಿದ್ರೆ ಬೇಕು ಚಳಿ ಹಾಕೋಣ ಹಾಂ ಚಳಿ ಹಾಕೋಣ ಗುಡ್ ನೈಟ್ ಗೈಸ್. ಇಲ್ಲ ಪಾತ್ರೆ ನಿಜವಾಗ್ಲೂ ಹೇಳಿದ್ದು ಎಲ್ಲ ಬಾಯಿ ಜನ ತೊಳೆದು ಬಂದಿದ್ದೀವಿ ಒಬ್ಬರು ನೀರು ಹಿಡಿದಿದೆ ಅಷ್ಟೇ ಒಂಜಿ ಎಣ್ಣೆ ಅಂದರೆ ಒಂಜಿ ಖುಷಿ ಆಂಡ್ ಸೆಲೆಬ್ರೇಷನ್ ಪೂರ ಆದ್ ನನ್ನಂತೂ ಪೂರ ನಿದ್ರೆದ ಅಮಲ ಮಳ್ಳುಲ್ಲ ಪಂಡ 2 ದಿನ ನಿದ್ರೆ ಆತಿಸಿ ಬೊಕ್ಕ ಎಲ್ಲ ಹೊಡ್ತಿ ಬೇಗ ಪೋಪಲ್ ಅದು ಅಲ್ಲ ತೆಗ್ಲಾಕೊಂದು ಪೋಪಲ್ ಎಂಕ್ಲೆಲ್ಲ ಮಧ್ಯಾಹ್ನ ಬಿದ್ದಾಡ್ನು ಅಂಚಾನೆ ಸರಿ ಓಕೆ ಬಾಯ್ ಸಿ ಯು ನಾನು ಲಾಗ್ ಸ್ಟಾಪ್ ಮಾಡ್ತಾರೆ ನನ್ನ ನೆಕ್ಸ್ಟ್ ಲಾಗ್ ಮುಂಟ ಅಂಚಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಶೇರ್ ಮಾಡ್ಲಿ ಶ್ರುತಿ ಆಚಾರ್ ಚಾನಲ್ ಓಕೆ ಟಾಟಾ ಬಾಯ್